ತಾತ ಎಂಚಲ್ಲಾರು ಎಂಕುಲಂತೂ ಸೂಪರ್ ಆದಲ್ಲ. ಎಂಕುಲು ಪೂರ ರೆಡಿ ಆತನಿ ಬಂಡ ಎಲ್ಲ ಷಷ್ಠಿ ಇನಿ ಪಂಚಮಿ ಅಂಚದೈತೆ ಎಲ್ಲಂತೂ ರಶ್ ಇಪ್ಪುಂಡು ಇನ್ನಿಲ್ಲ ರಶ್ ಆಲ್ಮೋಸ್ಟ್ ಕುಡುಪುಲ ಮಾನೂರ್ದ ಗೊತ್ತುಜಿ ಫಸ್ಟ್ ನಮನ ಗ್ರಾಮದ ಒಂಜಿ ದೇವಸ್ಥಾನ ಅಂಚ ಪೋದು ಕೈಮುಗಿ ಬರ್ಕಾಂಡ್ ಅದರ ಕಾಂಡೆ ಪೋತೋಡು ಕಾಂಡ ನಮ್ಮ ಪಿದೈ ಪೋದು ಇತ್ತ ಅಂಚ ಕತ್ತಲ ಗಂಡ ಪೋದು ಕೈ ಮುಗಿ ಬರ್ಕಾಂಡ್ ಅಂಚ ಪಿದಾರ್ದ ಪೋದು ಬರ್ಕ ಅಲ್ಪ ಸಾಧ್ಯವಾಯಿನದು ವಿಡಿಯೋ ಮಲ್ಪ ಬಟ್ ಸಾಧ್ಯ ಆಪುಜಿ ದೇವಂಡ ಅವ್ರ ಮೈಕ್ ದಿಪ್ಪೇರು ಮ್ಯೂಸಿಕ್ ಮಾತಾಡ್ತಾನೆ ಇಂಗ್ಲಿ ಕಾಪಿ ರೈಟ್ ಬರ್ಕೊಂಡು ಒಂಜಿ ವಿಡಿಯೋ ಮಲ್ಪುಗ ಖಂಡಿತ ಪೈ ಪಯಾ ಬಾಯ್ ಬಾಯ್ ನಮ್ಮ ಬಾಯ್ ಬಾಯ್ ಪನ್ನಂದುಲ್ಲೇರು ಆಂಟಿನಗಳು ಎಂಚಿನ ಪಾತಿರೊಂದುಲ್ಲೇರು ತೋಜಿ ವಾಕಿಂಗ್ ಒಂದು ಆಂಟಿನ ಓಕೆ ಬಿದಾಡ್ಗ ಷಷ್ಠಿದ ಪೂರೇರಿಗ್ಲ ಎಡ್ಡೆಪ್ಪುಲು ಬೊಕ್ಕ ಕೆಲದಕ್ಲೆ ಷಷ್ಠಿ ಗ್ರ್ಯಾಂಡ್ ಇಪ್ಪುಂಡು ಕೆಲದಕ್ಲೆ ಗೊತ್ತುಜಿ ಕೆಲವು ಕಡೆ ಒಂಜೊಂಜಿ ರೀತಿ ಅಂತೂ ಮುಲ್ಪ ಷಷ್ಠಿ ಅಂತೂ ಗಮ್ಮತ್ತು ಪಂಡ ದೇವಸ್ಥಾನ ಪೋಪಿನ ಇಲ್ಲಾಡು ತರಕಾರಿ ಇದಡ್ಗ ಆಮ ಹಾಂ పొగ్గున ఆనించే ఉండు మానూరు దల్ప తోజుజి ಒಂದು ಸ್ವಲ್ಪ ಲೈಟಿಂಗ್ ಒಂಚೂರು ಪಾಡ್ದೆ ರಾತ್ರಿ ಬೊಕ್ಕ ದೊಕ್ಕ ಮಾನೂರ್ದ ರೋಡು ಬತ್ತ ಎನ್ನ ಮಗನ ಬಸ್ತಿ ಎಂಕ್ಲ ಕಾಡಿರು ಮಸ್ತ್ ಧೂಳುಂಡು ಅವೇ ತೋಜು ತುಲೆಗೆ ಅಂದಲ್ಪಲ ಸಕ್ಕತ್ ಮಾಡ್ತೀರಿ ಬಾಬು ಸೂಪರ್ ಸೂಪರ್ ಒಂದೇ ಶೇಕಾವು ವಿಡಿಯೋ ದಾದ ಮನ್ಪುಲ ಕಲೆಜ್ಜಿ ಅತ್ತು ಎನ್ನ ಕ್ಯಾಮರದ ಪೇಟತ್ತು ಈಗ ಕ್ಯಾಮರಾ ಕ್ಲೀನ್ ಕಟ್ಟೆ ಮಾತ್ರ ಬಾರ್ ಶೋಕ್ ಮಲ್ತದೆ ಲೈಟಿಂಗ್ ಓ ಅಡಿಗೆ ಹೋತು ನೀರು ನೀರು ಮಸ್ತ್ ತಿರ್ತು ಹೋತುಂಡು ನಾಗನ ಮಲ್ತದೆ ರಂಗೋಲಿ ಎತ್ತು ಶೋಕ್ ಆತುಂಡು